हाय यान मल्लिका यान इन्नी गलेक सेव पुरी ಎಂಚ ಮಲ್ಪುನ್ ಬಂದು ತೋಜಾವೆ ಸೇವ್ ಪುರಿ ಮಲ್ಪರೆಗ್ ಫಸ್ಟ್ ಗೆನ್ ಒಂಜರೆ ಕಪ್ ದತ್ ಮೈದಾಗೆ ತೊಂದೆ ಈ ಮೈದಾಗ ರುಚಿಗೆ ಬೋಡೇನ ಉಪ್ಪು ಪಾಡ್ವೆ ನೆನ್ ಸರಿಯಾದಿತ್ತ ಮಿಕ್ಸ್ ಮಲ್ಪೊಡು ಸರಿಯಾದ ಮಿಕ್ಸ್ ಆಯ್ಬೊಕ್ಕ ನೆಕ್ ಬೆಚ್ಚ ಎಣ್ಣೆ ಒಂಜಿ ಮೂಜಿ ಚಮಚದತ್ತು ಬೆಚ್ಚ ಎಣ್ಣೆ ಪಾಡೋಡು ಚಪ್ಪೆ ಎಣ್ಣೆ ಅತ್ತು ಬೆಚ್ಚ ಎಣ್ಣೆ ಪಾಡೋಡು ಪಾಡ್ದು ನೆನ್ ಸರಿಯಾದ ಮಿಕ್ಸ್ ಮಲ್ಪೊಡು ಪೂರ ಇಟ್ಟಿಗೊಂದು ಎಣ್ಣೆ ತಾಗೋಡು ಒಂದು ಬೆಚ್ಚ ಉಂಡು ಚಮಚೋಡ್ ಮಲ್ಪಲೆ ಕೈ ಪಾಡೋಡ್ಚಿ ಫಸ್ಟ್ ಕೊಡಿ ಕಡೆ ಮಿಕ್ಸ್ ಕೈಟೆ ನಮ್ಮ ಮಲ್ಪುಗ ಇಟ್ಟಿಗೆ ಎಣ್ಣೆನ ಸರಿಯಾದ ಇಂಚ ಪುಡಿ ಪುಡಿ ಮಲ್ತಿಗೆ ನೋಡು ಇಟ್ಟಿನ ಎಣ್ಣೆದೊಟ್ಟಿಗೂ ಇತ್ತೆ ಎಣ್ಣೆಗೂ ಒಂದೊಂದೇ ಅದೇ ನೀರ್ ಪಾಡ್ದು ಇಟ್ಟನ ಕಲ್ಲಡದಿಗೆ ತೊನ್ವೆ ಒಂದೆಂತ ನೀರ್ ಪಾಡ್ಲೆ ಜಾಸ್ತಿ ನೀರ್ ಪಾಡೋಚಿ ಜಾಸ್ತಿ ನೀರ್ ಪಾಂಡವು ಮಸ್ತ್ ನೀರ್ ಅಂಡೆಡ್ಡೆ ಆಪುಜಿ ಮಸ್ತ್ ಕಡಕ್ಕೆ ಪರಲ ಬಡ್ಲಿ ಇಟ್ಟು ಇಂಚ ಆವಡು ಚಪಾತಿ ಇಟ್ಟದ ಅದಕ್ಕೆ ಮಲ್ತರಡೆಯವು ಒಂದು ಇಟ್ಟಡು ನೆಂಜೆ ಉಂಡೆ ಮಲ್ತಿಗೆ ತಾನೆ ಒಂದು ಇಟ್ಟದಲ್ಲ ದೀವರೆಜ್ಜಿ ಮಲ್ತದ ಅದಾಗನೆ ಲಾಟದ್ಗೆ ತನ್ನೋದು ಒಂದೇ ಅನ್ನಕ್ಕೆ ಮೈದಾ ಇಟ್ಟು ತಾಗಾವೆ ನೆಟ್ ಎಕ್ಸ್ಟ್ರಾ ಇತ್ತಿನ ಇಟ್ಟಿನ ಪೂರ ಗೆಪ್ಪಲೆ ಜಾಸ್ತಿ ಇಟ್ಟು ಪಾಡೋಡ್ಚಿ ಒಂದು ಚಪಾತಿ ಮಲ್ಪಲಕ್ಕ ಲಾಟದ್ಗೆ ತನ್ವೆ ಒಂದು ಕಾಲಿನಿಗೆ ಮೈದಾ ಪಡ್ನೆಡಸ್ರದು ಒಂದು ಲಾಟಿ ಲೆಕ್ಕನೆ ಕೂಡ ಪಿರಪು ಪುಣಜ ಸರಿ ಲಾಟದು ಕೆತ್ತೊನ್ನೆ ಇತನೆಕ್ಕಿಯಾನ ಫೋಂಕ್ಟ್ ಒಟ್ಟೆ ಮುಕ್ಕ ಚಾಕುಡ್ಲಾಪುಂಡು ಚಂಜು ಒಟ್ಟೆ ಮಲ್ಪೊಡು ನೆನ ಚುಚೂರು ಇತ್ತೆ ಒಂಜಿ ತಟ್ಟೆ ಇಜ್ಜಿಂದ ಉಲ್ಲ ಡಕ್ಕನ್ಗೆ ತಂದು ಐತೆಲ್ಲ ಬಾಯಿ ಮುಚ್ಚಿಗೆ ತಂದು ಇಂಚ ಗೋಲ್ ಗೋಲ್ ಕಟ್ ಮಲ್ತಿಗೆ ತಂದ ಒಂಜೊಂಜೆ ಪುರಿ ಮಲ್ಪುನಂಡ ಮಸ್ತ್ ಟೈಮ್ ತಗೊಂಡು ಐಕೆ ಇಂಚ ಮಲ್ತದ ಮಲ್ಲ ಚಪಾತಿದ ಲೆಕ್ಕ ಮಲ್ತದ ಕಟ್ ಮಲ್ತಿಂಡ ಪಕ್ಕ ಹಾಕೊಂಡು ಶಾರ್ಪ್ ಅರುತ್ತ ತಟ್ಟೆ ಇತ್ತಂಡ ಐಟ್ಲ ಮಲ್ಪೊಲಿ ನಾನೊಂದು ಬಾಟಲ್ ಡಕ್ಕಂಡು ಮಲ್ಪುನು ಬಾಯಿ ಮುಚ್ಚಿಡು ಗೆಪ್ಪುಗ ಸರಿಯಾದ ಬತ್ತಜ್ಜಿಲ್ಲ ಕುಡೊಂದ್ ಸರ್ತಿ ಡಕ್ಕನ್ ನಡೆಗೆ ದೀದು ಒತ್ತೂದ್ ಗೆಪ್ಲೆ ಒಂದು ಚೂರು ಕುಡೋರ ಮಲ್ಕೊಡ ಹಾಕೊಂಡು ಕುಡೋರ ಸರಿಯಾದ ಮಲ್ತಿದ್ಗೆ ತಂದು ಒತ್ತುದು ಇತ್ತೊಂದು ಪೂರ ಲಾಯಿ ಗೆಪ್ಪರೆ ಬರ್ಪುನ ಅದಗಂಡ ಒಂಜಾನ ಬಟ್ಟಲ್ಗು ನೆನ್ ಪೂರ ಗೆಪ್ಪುವೆ ಏನ್ ಕಿಂಜ ಸೈಜ್ ದ ಪೂರಿ ಮಲ್ಪುನು ಮಲ್ತಿಗೆ ಒಂದಿತ್ತ ಕಟ್ ಮಲ್ತಿನ ಇಟ್ಟು ಒರಿನೇನು ಮಲ್ಪುನು ದೀ ಒಡ್ಚಿ ಇಟ್ಟನು ಬೊಕ್ಕ ಕಡಕ್ ಹಾಪುನು ಇಟ್ಟದಾಗದಿನ ಐಕ ಅದಾಗನೆ ಮಲ್ತುನೆಲ್ಲ ಮಲ್ತಿಗೆ ತೊನ್ನೆ ಮಸ್ತ್ ಕೊಡ್ತಿ ಎಡೋ ಕಡಕ್ ಹಾಪು ನೆಕ್ಕಿಯಾನ ಇಂಚ ಕಟ್ ಒಟ್ಟೆ ಅಂತ ಲೆಕ್ಕ ಮಲ್ತಿಸಿ ನೆನ್ಲ ಅನ್ನಿಕಲೆಗೆ ಉಂಚ ಡೈರೆಕ್ಟ್ ಮಲ್ತಿನ ಇಂಚ ಹಾಪುನು ಪಂದೆ ತೋಚಾವೆ ಪೂರಿ ನೆತ್ತ ಫಸ್ಟ್ಗ್ ನೆಟ್ ಕೆಲವು ಇಂಚ ಒಟ್ಟೆ ಮಲ್ಪಂದಿನ ಪೂರಿ ಪಾಡ್ವೆ ಕೆಲವು ಒಟ್ಟೆ ಮಲ್ದಿನ ಪೂರಿ ಪಾಡ್ವೆ ಜಾಸ್ತಿ ಒಟ್ಟೆ ಪಣ್ಣ ಒಂದವರೆ ಇಜ್ಜಿ ಚುಚೂರು ಪೋಕುಡು ಇಂಚ ತಾಗಂಡಯವು ನೆಟ್ ಎರಡು ಮೂಜಿ ಪೂರಿ ಉಬ್ಬುದ್ ಬೈದಂಡ ಅವು ಪೂರಿಯಾನ ಒಟ್ಟೆ ಮಲ್ಪಂದಿನ ಇಲ್ಲ ಕೆಲ ತೋಜುಂಡ ಇಟ್ಟು ನಾನು ಗೆಪ್ಪೆ ಕಾಯಿ ನೆಡ್ಬೊಕ್ಕ ಮೌತ್ ಪಾಡೋಡು ನೆಟ್ಟಿಗೆಲ್ಲ ಪೂರಿ ಉಬ್ಬುದ್ ಬೈದಂಡು
ತೆನ್ನಂಜಿ ಸರ್ತಿ ಸಾದಾ ಅಂಚ ಮಲ್ತಿನ ಪೂರಿ ಪಾಡ್ವೆ. ಸೇವ್ ಪುರಿಕ್ ಮಲ್ಪುನಂಚಿನ ಪೂರಿ ಒಂದು ಎಣ್ಣೆಗೆ ಪಾಡಿ ಸತ್ತು ಉಬ್ಬುಜುಂದು ಚಟ್ಟೆ ನಿಪ್ಪುಡು ನಿಪಿಲೆ ನಾ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ನಿಕುಲ್ ಮಲ್ತಿನ ರೆಸಿಪಿ ಎಂಚಾಂಡ್ ಪಂದೆ ಕಮೆಂಟ್ ಮಲ್ಪನ್ನೆ ಪೂರ ಉಲ್ಟಾ ಪಾಡ್ಕೊಂಡೇನೆ. ಪೂರಿ ಕಾಯಿಂಡ ಯಾವು ಗೆಪ್ಪುಗ ನೆಟ್ಟು ಒಂಜಿ ಪೂರಿಲ ಉಬ್ಬುದ್ ಬೈದಿಜಿ ಎಂಚ ನನ್ನ ಒರಿದಿನ ಮಲ್ತಿಗೆ ತಮ್ಮನ ತೆನ್ ಸೇವ್ ಪುರಿ ಮಲ್ಪರೆ ರೆಡಿ ಮಲ್ಪುವೆ ಪೂರ ವಸ್ತಿಲ್ಲ ಅಂದೀತೆ ತೆನ್ ಪೂರಿ ಪಾಡ್ದೀತೆ ಸುರುಡು ಪ್ಲೇಟ್ ಗಾಡಿಕ್ ತೆನ್ ಬಟಾಟೆ ಮ್ಯಾಶ್ ಮಲ್ತಿಗೆ ತೊಂದಿನ ಮೂಜಿ ಬಟಾಟೆ ಮಲ್ಲ ಮಲ್ಲ ಇದೊಂದು ಚಟ್ನಿ ಪುಳಿ ಖರ್ಜೂರ ಚೂರು ಬೆಲ್ಲ ಪಾಡ್ದು ಚಟ್ನಿ ಮಲ್ದಿನಿ. ಒಂದು ಪುದೀನ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಲಿಂಬೆ ರಸ ಪಾಡ್ದು ಒಂದು ನೀರುಳ್ಳಿ ಮಸಾಲ ಚೆನ್ನದಾಲ್ ಸೇವು ಕೊತ್ತಂಬರಿ ತಪ್ಪು ಇದನ್ನು ಒಂಜೊಂಜೆ ಪುರಿಕ್ ಫಸ್ಟ್ ಬಟಾಟೆ ಪಾಡ್ವೆ. ಪೂರ ಪೂರಿಕ್ಲ ಪಾಡ್ದಿಗೆತ್ತನದು ಒಂದು ಪೂರಿ ಪಕ್ಕ ಆಪುಂಡು ಮಲ್ತದು ಪಿದೇಡ್ ಕಂತ ತಿನ್ಪಿನಿಡ್ದು ಇಲ್ಲಡ್ ಮಲ್ಪರೆ ಸುಲಭಲ ಉಂಡು. ನಿಕ್ಲು ಇಂಚ ಟ್ರೈ ಮಲ್ಪ್ಲೆ ತೆನ್ನಕ್ಕೆ ನೀರುಳ್ಳಿ ಪಾಡುವೆ. ನೀರುಳ್ಳಿ ಪೂರ ಎರಿಗ್ಲ ಹೆಚ್ಚ ಇಷ್ಟ ಅಂಡ್ ಅಗುಲ್ ಜಾಸ್ತಿಲ ಪಾಡೋನಲ್ಲಿ ಅವು ಮಸ್ತ್ ಟೇಸ್ಟ್ ಆಪುಂಡು ತಿನ್ನಾಗ. ಇತ್ತೇನು ಖಾರ ಚಟ್ನಿ ಪಾಡುವೆ. ಖಾರ ಚಟ್ನಿ ಕೆಂಪು ಚಟ್ನಿಲ ಮಲ್ಪೊಲಿ ಯಾನ್ ಗ್ರೀನ್ ಚಟ್ನಿ ಮಲ್ದಿನಿ. ಇತ್ತೇನು ಸ್ವೀಟ್ ದ ಪಾಡುವೆ ಸ್ವೀಟ್ ಚಟ್ನಿ. ಇತ್ತನ್ನಕ್ಕೆ ಕೊತ್ತಂಬರಿ ಸೊಪ್ಪು ಪಾಡುವಲ್ಲ ಆಯ್ಕೆ ಮಾಡ್ತದೆ. ಇತ್ತನ್ನು ಸೇವ್ ಪಾಡುವೆ. ಸೇವ್ ಪುರಿಗೆ ಜಾಸ್ತಿ ಸೇವ್ ಪಾಡೋಡು ಸೇವ್ ಜಾಸ್ತಿ ಆಯ್ತನೇಕೆ ಸೇವ್ ಪುರಿ ಬಂದ್ಬಿನಿ ಮಸ್ತ್ ಸೇವ್ ಪಾಡ್ದೇನೆ. ತೆನಕ್ಕೆ ಮಸಾಲ ಚೆನ್ನದಾಲ್ ಪಾಡ್ಗ ಸೇವ್ ಪುರಿ ರೆಡಿ ಆತನೆ. ನಾ ಹೋಮ್ ಮೇಡ್ ಸೇವ್ ಪುರಿ ಏನ್ ಚಾತನ್ ಬನ್ನಿಗಳು ಕಮೆಂಟ್ ಮಲ್ಪ್ಲೆ. ಇದನ್ನಕ್ಕೆ ಚಾಟ್ ಮಸಾಲ ಪಾಡಿಯ ಒಂದು ಎರಿಗ್ಲ ಬೋರ್ಡ್ ಇಷ್ಟ ಇತ್ತಿನಗಳು ಪಾಡಲಿ ಚಿನ್ನ ಪಾಡುಚ್ಚಿ. Okay, bye.